ಗುಡ್ ಆಫ್ಟರ್ನೂನ್ ಬಯ್ಯಾನ್ 7 ಗಂಟೆ ಆಂಡ್ ಎಂತ ಬಯ್ಯಾಗ ವ್ಲಾಗ್ ಸ್ಟಾರ್ಟ್ ಮಾಡ್ತೆ ಫುಲ್ ಬಿಸಿ ಅಂಚೆ ವ್ಲಾಗ್ ಬಂದು ಟೈಮ್ ತಿಕ್ಕಿಚ್ಚಿ ಅಂಚೆ ಇತ್ತೆ ವ್ಲಾಗ್ ಸ್ಟಾರ್ಟ್ ಮಾಡ್ತಂದಿಲ್ಲ ಬಚ್ಚಿದನು ಫುಲ್ ಬಚ್ಚಿದನು ಟಯರ್ಡ್ ಆಯ್ತು ಅಂಚೆ ಹಿಂಗೆ ಬಾಕ್ಸ್ ಮಾಡ್ತಂದಿಲ್ಲ ಯಾನಿಕ್ಲಡ್ಗೆ ಒಂಚೂರು ಶೇರ್ ಮಾಡ್ಪಗ ಮಾಡೋದು ಬಾಕ್ಸ್ ಪೂರ ಮಾಡ್ತಂದಿಲ್ಲ ತಚಿಪಾಪಿ ನಿಕ್ಲಿಗೆ ಜನ ಇಲ್ಲ ಇಂಕ್ಲಡ್ 3-4 ಜನ ಪ್ಯಾಕಿಂಗ್ ಪೂರ ಮಲ್ಪೆರ ರೆಡಿ ಮಾಡ್ತಂದಿಲ್ಲ ಸ್ವಂತಗೆ ಹಾಕೊಂಡು ಕಣ್ಣಗೆ ಹಾಕೊಂಡು ಅಂಚ ನಾನೈತೆ ಪ್ಯಾಕಿಂಗ್ ಮಸ್ತ್ ಪ್ಯಾಕಿಂಗ್ ಹಾಕೊಂಡು ಸೊ ಐಕದಮ್ ನಿಕ್ಲಿ ಏರೇ ಪೂರ ಎನ್ನ ಈ ವ್ಲಾಗ್ ಇಷ್ಟ ಪ್ಲೀಸ್ ಲೈಕ್ ಶೇರ್ ಸಬ್ಸ್ಕ್ರೈಬ್ ಬಂತು ಹೊಸತ್ತಾದ ಏರು ವಿಸಿಟ್ ಮಾಡ್ತಂದಿಲ್ಲರ ಸಬ್ಸ್ಕ್ರೈಬ್ ಮಾಡ್ತು ಚೆನ್ನಾಗಿ ವಾಚ್ ಮಾಡ್ತೀವಿ ಇದು ಅಲ್ವಾ ರ್ಯಾಪ್ ಮಾಡ್ತೀವಿ ಇದೊಂದು ಮೆಣಸುಪಾಕು ಜಿಲೇಬಿ ನಿಕ್ಲೆ ಬಾಕ್ಸ್ ಮಲ್ಪನಾಗೆಲ್ಲ ತೋಜಿಪಾಗ ಬಾಕ್ಸ್ ಆಯ್ಬೇಕೆಲ್ಲ ತೋಜಿ ಜಿಲೇಬಿ ಲಾಡು ಚಾಟ್ ಪುರಿ ಹಲ್ವಾ ಮೈಸೂರು ಪಾಕು ಜಿಲೇಬಿ ಕೈತು ಬಾಕ್ಸ್ ಬರೋಡೆಂಗಿಲ್ಲ ಯೂಟ್ಯೂಬ್ ಬಿಡು ಈತ ಬಗ್ಗೆ ರೆಡಿ ಆತ ನಿತ್ತೆ ಮತ್ತೆ ನಾನು ಬಾಕ್ಸ್ಗೆ ಪಾಡ್ಗ ರೆಡಿ ಬಂತದಿಲ್ಲ ಬೇರೆ ನೀನು ಜಾಯ್ವಲ್ಲಿ ಅರೆಗೆ ನಾಚಿಗೆ ಹಾಪುನಿ ಬಾರೆ ನಾಚಿಗೆ ಆಗಿಲ್ಲ ನಾಚಿಗೆ ಹಾಪುನಿ ಕಾಡ್ಲಿ ಕಾಡೊಂದುಲ್ಲೇರು ಒಂಜಂಜಿ ಬಾಕ್ಸಿಗೆ ಬೂರ್ಲು ಮಲ್ಲ ತೆನಕ್ಕಿಂತ ಅಂಟಾರು ಕಟ್ಟದು അപ്പം ಸ್ಮೈಲಿ ಸ್ಮೈಲ್ ಬರ್ ಸ್ಮೈಲ್ This is Gundappa. This is Kandappa. This is finally I put the ಫೈನಲಿ ಬಾಕ್ಸ್ ಪೂರ ರೆಡಿ ಅನ್ಸುದು ಫುಲ್ಲು ಬಾಕ್ಸ್ ಆದ ಪ್ಯಾಕ್ ಮಾಡ್ತದ ಅಪ್ಪ ಅವಳ ಸೋಗು ಬರೋದುಂಟು ಅಪ್ಪ ನೇ ವಿಡಿಯೋ ఉందండి ఇది వచ్చేసి పాతిరచ్చి దోసన అందరు తింటుంది వైట్ ఈజ్ వెరీ నీట్ ఆల్సో బాక్స్ రెడీ అండి ನನ್ನ ಬಾಕ್ಸ್ ನಿಂಜಾ ಫೈನಲಿ ಅಪ್ಪ ಈ ಕರೆದಲಾರ ಅಪ್ಪ ಮೆತುರ್ಸಲೆ ಅಪ್ಪ ಮಾಡ ತರ್ತಿದಾರ ತೇತುಲೆತ್ತೆ ಶ
ಪಪ್ಪ ಸೋಕ್ಲಿ ಗೌರವ ಫೈನಲಿ ಎಂಕ್ಲನ ಪೂರ ಬಾಕ್ಸ್ ಆಂಡ್ ನಿಕ್ಲೆ ತುಯ್ಯಾರತ ನಿಕ್ಲು ಬಾಕ್ಸ್ ಪೂರ ರೆಡಿ ಮಲ್ತ ಸೊ ಫೈನಲಿ ಎಂಕ್ಲು ಬಾಕ್ಸ್ ಪೂರ ಆಂಡ್ ಬಾಕ್ಸ್ ದಾಂಡ್ ಪೂರ ಎಲ್ಲ ಪೂರ ಆಂಡ್ ಅಂಚ ಬಾಕ್ಸ್ ಪೂರ ಎಂಕ್ಲ ಅಡೆಗೆ ಸುಟ್ಟು ಬಂತಲ್ಲ ಅಂತ ನಾನು ಎಲ್ಲ ಬತ್ತು ಬುಲ್ಪ ಕೊನೊಪ್ಪೇರು ಅಂಚ ಇಂಕಲ್ನ ಈತು ಬರ್ತಾನೆ ಬೇಲೆಲ್ಲ ಒಂತೆ ಬರ್ತು ಬಾಕ್ಸ್ ಪೂರ ಅನ್ನು ಒಂತೆ ಬಂತೆ ಇಂಚ ಓದೊಂದು ಫುಲ್ಲು ಮಲ್ತದೆ ಈಗ ಫುಲ್ಲು ಮಲ್ತದೆ ಅಂಚ ಕಮ್ಮಿಯೆಲ್ಲ ಮಲ್ತದೆ ಇಂಕಲ್ನ ಎನ್ನೆಲ್ಲ ಆಂಡು ಫುಲ್ ಆಂಡು ಬೇರೆ ಪೂರ ಅದ ರೆಡಿ ಬಾಕ್ಸ್ ಪೂರ ರೆಡಿ ಆಂಡು ಇಂಗ್ಲ ಕುಚ್ಚ ಎಂದ ಗೊಬ್ಬುನಿ ಕಿತ್ಯಾಮು ಫುಲ್ ಎಂದು ಗೊತ್ತುಂಡು ಎದೇತು ಲೈಟ್ ಪಡ್ದಲ್ಲ ಎಂಗ್ಲ ಕುಚ್ಚದಲ್ಲ ಎನ್ನಲ್ಲ ನೂತಲೆ ಬಿಲಿ ಜೋರಾತ ನಾವು ಸೊ ಗೈಸ್ ಎಂಗ್ಲ ಕುಚ್ಚ ಹೆಚ್ಚು ಅನ್ನೋದು ನಿಂಗೆ ಕಮೆಂಟ್ ಬಂದ್ಲೆ ಎಂಗ್ಲ ತಗೊಂಡಲೆ ಸೊ ಫೈನಲಿ ಎಂಗ್ಲ ಪೂರ ಬೇಲೆ ಆದಾಂಡು ಅಕ್ಲ ಪಾಪ ಬರ್ತದೆ ಹೆಲ್ಪ್ ಮಲ್ತೇವೆ 2 ಜನ ಓಕೆ ಯಾನು ಬಾರೆ ಬೇರು 3 ಜನ ಸೇರಿದಂಕ್ಲು ಮಲ್ತ ಅಂಚ ಎಂಗ್ಲ ಇಂಥ ಬೇಲೆ ಪೂರ ನಾನೈತೆ ಮೀ ಓಡಾದ್ರೆ ನಾನು ಮೀದಾಯಿ ಬೊಕ್ಕ ನಾನು ವನಸ ಓಡಾದ್ರೆ ಕಜ್ಪೂಲ ತರಕಾರಿ ಅಂಚ ಬೆರ್ದದಂಡ್ಲ ಕಣಬೇರು ಇಂಚ ಯಾನ್ ನಿಕ್ಲೆ ನನ್ನ ಮೀದು ಪೂರ ಫ್ರೆಶ್ ಅದು ವನಸಾನಾಗ ನಿಕ್ಲೆಗೆ ನಾನು ತಿಕ್ಕುವೆ ಬಂದಾಗ ಟಿಕ್ಕ ಬರ್ತದೆ ಬರ್ತೇವೆ ಟಿಕ್ಕ ವನಸ್ ಬಂತೀವಿ ನಾನು ವನಸ್ ಕೊಡತ್ತೆ ಟಿಕ್ಕ ಬರ್ತದೆ ಟಿಕ್ಕದ ನಿಕ್ಲೆ ತುಚ್ಪಾವೆ ಟಿಕ್ಕ ಎಬು ಸರಿ ಟಿಕ್ಕ ತುಲೆ ಸತ್ಯ ದಕ್ಷಿಣ ಆಗ್ತದೆ ಅಂಚ ಮೇರು ಬನ್ನಾಗ ತಂದೂರಿ ಪತ್ತೊಂದು ಬೈದೇರು ಟಿಕ್ಕತ್ತು ತಂದೂರಿ ಕನದೇರು ಅಂಚ ಎಲ್ಲ ಬಾಲಲ್ತೆ ವನಸ್ ಮಾಡ್ಬಿಡತ್ತೆ ಯಾರು ಬಕ್ಕೊಂಡ್ಬಿಡಿ ಅಂಚ ತೆಂಗ್ 2 ಜನ ಉಂಡ್ಕಂದು ಅಂಚ ಎಡ್ಡೆತ್ತಂಡು ತಂದೂರಿ ಬಾರ್ಲ ಹಾಕೊಂಡು ಶೋಕುಂಡು ಲ್ಯಾಕ್ ಮೆಂತುಲಿ ಮಿರ ಪಕ್ಕ ರೆಡಿ ಆತಿ ಆಗ ಒಬ್ಬರಷ್ಟು ಆಗಿ ಮೈನಸ್ ಇಜ್ಜಿ ಮಾಡೋದು ಬಾರಿ ಬೆಚ್ಚೆತ್ತದು ಅಂಚ ಆರು ಟಿಕ್ಕ ಬತ್ತೊಂದು ಬೈಜಿರ್ದಾಗ ಬಾರಿ ಕೋಪ ಅಂಚ ಬೊಕ ಮೈನಸ್ ಇಜ್ಜಿನ ಬೆಚ್ಚೆತ್ತನ ಅಂಚ ಸೋಯ್ತೆಂಗಿತ ಫೈನಲ್ ಅದೇ ಅಂತ ವನಸ್ ಮಂತೊಂದುಲ್ಲೆ ಗೈಸ್ ನಿಕ್ಲಿಗೆ ಎನ್ನ ವ್ಲಾಗ್ ಇಷ್ಟ ಅಂತ ಪ್ಲೀಸ್ ಲೈಕ್ ಶೇರ್ ಸಬ್ಸ್ಕ್ರೈಬ್ ಮಂತ್ಲೆ ಬೊಕ ಎಲ್ಲದ ನಮ್ಮನ ಆಟಿ ಅಮಾವಾಸ್ಯದ ನೆಟ್ಟು ಆಟಿ ಅಮಾವಾಸ್ಯದ ವ್ಲಾಗ್ ತಿಕ್ಕಗ ಓಕೆ ಟೇಕ್ ಕೇರ್ ಬೈ ಗುಡ್ ನೈಟ್ ಹೊಸ ವ್ಲಾಗದೊಟ್ಟಿಗೆ ಬರ್ಪೆ.